ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ ಗಂಟೆ ಆತನ 11:30. ಸೊ ಯಾನಿತ್ತೆ ಒಂದು ಚಾ ಬರ್ನಿ ಅದಾದ ಬಂದ ಎಡಿಟಿಂಗ್ ಮಲ್ತೊಂದಿತ್ತೆ ಅಂಚ ಅದು ಚಾ ಬರ್ಕಾಂಡು ಒಂದು 10 ಗಂಟೆನಾಗ ಸೊ ಒಂಚ ಚಾ ಬರ್ದು ಲಕ್ಕಿನ ಹತ್ರ ಇನ್ನು ಎಂಕ್ಲಿಗೆ ಆ್ಯಕ್ಚುಲಿ ಕಾಪು ದೇವಸ್ಥಾನ ಬರುತ್ತನ ಎಂಗೆ ಕಿನಿಲ ಮನಸ್ಸಾಯ್ಚಿ ಬರುತ್ತೆ ಅದಂದು ಗೊತ್ತು ಎಂಗೆ ಹೊರ ಒಂಜಿ ಟೈಮ್ ಪೋಯಿಂದು ಪಂಡ ಡಿಸೈಡ್ ಮಲ್ತನ ಆ ಟೈಮ್ಗೆ ಪೋಡು ಬೊಕ್ಕ ಪೋಪೆ ಪಂಡ ಎಂಗೆ ಮನಸ್ಸೇ ಸರಿ ಇಪ್ಪುಜಿ ಯಾನ್ ಬೊಕ್ಕಲ ಹೇಮ ಕಡೆ ಯಾನೆ ಫೋನ್ ಮಲ್ತ ಇನ್ನು ಬುರ್ಚಿ ಅದು ನಂಗೆ ಮನಸ್ಸರಿ ಇಜ್ಜಿ ಪೋರೆ ಬುರ್ಚಿ ಬಂಡೆ ಸೊ ಆರ್ಲ ಓಕೆ ಪಂಡೇರು ಅಂಜ ಗಹನನ್ ಬುರ್ದು ಇಲ್ಲೆಲ್ಲ ಅರ್ಥದ ಒರೆಸದು ಚೂರು ಎಡಿಟಿಂಗ್ ಮಲ್ತೈತೆ ನೇಟ ಕೊಡ್ತಾಂಡು ಕುಂಟರ್ದೇರ ಪಾಡಿಯೇ ಬೊಕ್ಕ ಆಯ್ನ ಯೂನಿಫಾರ್ಮ್ ಮಾತ್ರ ಕೈಟ್ ಅರ್ದು ದಾಯಪಂಡ ಅವು ತೆಲ್ಪುಲ ಬೊಕ್ಕ ಬುರ್ಚಿ ಮಿಷಿನ್ ಬಾಂಡ ಬಂದು ಯೂನಿಫಾರ್ಮ್ ಕೈಟ್ ಅಡ್ದೆ ಬೊಕ್ಕ ಬಾಕಿದ ಪೂರ ಮಿಷಿನ್ ಪಾಡ್ದು ಆಜಿಡ್ದು ಬತ್ತೆ ಸೊ ಇತ್ತೆಂಗೆ ರಪ್ಪ ಕಜಿಪೌಡು ಎನ್ನ ಹಸ್ಬೆಂಡಿಗೆ ಬಂದಿತ್ತೆ ಅನ್ನ ಕಾಪು ದೇವಸ್ಥಾನ ಒಬ್ಬ ಇದು ಮಾತ್ರ ಒಣಸು ಬರೋರ್ಚಿ ಬಂದು ಇತ್ತೆ ಫೋನ್ ಮಲ್ಪೋಡು ಯಾನ್ ಪೋತಿಚ್ಚಿ ಒಣಸು ಬಲೆ ಬಂದು ಹೈಕೋಸ್ಕರ ಇತ್ತೆ ರಪ್ಪ ರಪ್ಪ ಕಜಿಪೌಡು ಕೋಡೆ ಕಂತಿಚ್ಚಿ ರೆಟ್ಟಿ ಕೋಡೆ ಕಂದಿತ್ತೆ ರೆಟ್ಟಿ ಕೋಡೆ ಕಂದಿತ್ತೆ ರೆಟ್ಟಿ ಯಾನು ಒಂಜಿ ಎನ್ಮಾಂಟೆಗೆ ಪಿದೆ ದೆತ್ತಿತ್ತೆ ಗಂಡ ಕತ್ತೊಂಜರೆ ಅಂಡು ಇತ್ತೆ ಕುರಿದು ನೆಜ್ಜ ನಿಂಕ್ಲ ಗೊತ್ತಜ್ಜಿ ತೆರ್ರಪ್ಪ ಕಜಿಪ್ ಮಲ್ಪೊಡು ಐಟೊಂಜಿ ಲೆಕ್ ಈಕೊಂಜಿ ಬರ್ತಿಗೆ ಒಂಜಿ 4 ಬೂತೆ ಬರ್ತೀನಿ ಇಂಚಿನಿಕ್ ಯಾನ್ ದಕ್ಕುನಿ ಬೂತೆ 4 ಎಕ್ಸ್ಟ್ರಾ ಸೊ ಯಾನ್ ಎಂದಿತ್ತೆ ಒಂತೆ ದೆತ್ತಿದ್ದು ಬೈಯಕ್ಕೆ ಎಟ್ಟಿ ಬಿರಿಯಾನಿ ಮಲ್ಪಗ ಬಂದು ತೂ ಹೊಡಿತ್ತೆ ಇನ್ನು ಮಲ್ಪನೊಂದು ಒಂತೆ ದೆತ್ ಎಂಕ್ ಬೈಯಗ ಬಿನಿಯಾನ ಬೇಲೆ ಶುರು ಮಲ್ತಾನೆ ಎಂಕ ಗಾನ ಗಂಚಿಲ ತಿಂಚಿಲತ್ತ ಓದ್ಪಾರ ಆ್ಯಪನಿ ಮನೆ ಎಕ್ಸಾಮ್ ಬರ್ತಾನೆ ಎಲ್ಲ 21ಗೆ ಎಂಕ ಆಯನ ಕೈತಲ್ಲಿ ಕುಲ್ಲಿ ಜಿನ್ನಾಯಿ ಓದುಲ್ಲೆಜ್ಜಿ ಎಂಕ ಅವಳ ಟೆನ್ಷನ್ ಬೈಯಗ ಊಲ ದೀಪನ ಬಿಡ್ಚಿ ಇತ್ತೇನೆ ಮಲ್ಪುಗ ಬಂದು ಬೊಕ್ಕಲಾಪುಂಡು ಬೈಯಗ ರೆಸಿಪಿ ಪೂರ ಮಲ್ತಂಡ ಲೈಕ್ ಆಪುಣತ ಬಂದು ಅಂಚಲ್ಲ ಫೀಲ್ ಬ್ಲಾಗ್ಗೆ ಆಪುಂಡು ಕಂಟೆಂಟ್ ಆಪುಣತ ಬಂದು ದಾದ ಮಲ್ಪುಂಡೆ ಗೊತ್ತಾಪ್ಚಿ ತೂಕ ಎಟ್ಟಿ ಏತಾಪುನು ಈತು ಉಂಡುತ್ತಲೆ ಈತು ಎಪ್ಪುನು ಅವು ಮಂತಾನಾಗ ಈತು ಚೂರು ಆಪುನು ಈತು ಚೂರಂಡೆ ಯಾನು ಕಜ್ಜಿಪಿಗೆ ಪಾಡುವೆ ಒಂತೆ ಈತು ಚೂರು ದೆತ್ತಿಯರ ಮೀನು ಇತ್ತಂಡ ಯಾನು ಬೈಯಗ ಒಂಜಿ ಬೇತೆ ರೆಸಿಪಿ ಮಲ್ಪ ಸೊ ಫಸ್ಟ್ ನೇನು ಒಂಜಿ ರಪ್ಪ ಕಡರೆ ಬಾಡ್ಗ ಬೊಕ್ಕ ಎಟ್ಟಿ ಮಲ್ಪುಗ ನನ್ನ ಗಂಡ ಬಂದಿದ್ದಾರೆ ಗಂಟೆ ಎಷ್ಟಾಯಿತು ಕಾಲು ಕಮ್ಮಿ ಒಂಜಿ ದಾಂಡೇರಿಗಿನಿ ಈತು ಬೇಕು ಮಧ್ಯಾಹ್ನ ಏನಿ ಬಡಾಗ್ಲಿಕ್ಕೆ ಪದಾರ್ಥ ಆಗಲಿಲ್ಲ ಕಣೋ ಮತ್ತೆಂತ ಅಮ್ಮ ಹೆಂಗೆ ಸಾಕು ಬಿರಿದು ಹೋಡು ಅವು ಒಂದು ದಾಲ ಮಲ್ದಿಜಿ ಅವಂದು ಬಂಡ್ರೆ ಎಟ್ಟಿ ಇದಲ್ಲ ಮಲ್ಪರೆ ಸುಲಭನ ಅರ್ಧ ಗಂಟೆ ಐಕಿ ಬೋಣು ಓರಾಮನೆ ಬೆಚ್ಚಾದು ಅರೇಪು ಗೊದ್ದರದೀತೆ ಒಂದು 5 ಮಿನಿಟ್ಸ್ ನಾನೈತೆ ಕೂಡ ಈಗ ಗ್ರೈಂಡರ್ ತೆಗೆದ ಇನ್ನೊಂದು ಮಂಡೇನೆ ಅತಿ ಕೇಂಡ ಓಲೋ ಓಲೋ ಅಂತಲೇ ಪಂಡ ಇದೆ ನಾದಾನ ಎನ್ನ ಮಲ್ತಾನಾಗೆ ಟೀತೆ ಆಯ್ನೆ ಸೊ ನೆಟ್ಟಿ ಅಂತ ಆದ ಮಲ್ಪುನೆ ಎತ್ತಿಯರೆ ಅಪ್ಪನೆ ನೋ ಸೊ ಇತ್ತೆ ನಮ್ಮ ಎಟ್ಟಿ ಅರೆಪ್ಕೋದೊಂದು ಇಟ್ಟಿ ಬಡ್ಗ ಕೊಂಚೂರು ಮಂಜೆಲ್ಲ ಉಪ್ಪುಲ ಬಾಡಿಯೆ ಬಿಕಾಸ್ ಈ ಪೂರ ಇಂಗ್ಲೀಷ್ ಇಡುತ್ತೆ ಬಿಕಾಸ್ ದಾದ ಪಂಡ ವಾಸನೆ ಬರ್ಪುಡತ್ತೆ ಸೊ ಐಕ್ ಅಂಚನೆ ಮೂಲು ನಲಾಯಿ ಮೀನಿತ್ತನು ಸೊ ಇನ್ನು ಮುಂಚೆ ತೊಟ್ಟು ಬಾದ ಬೆರೆಸದಿಯೆ ರತ್ನಕ ಬದಿತ್ತೇರು ಯಾನು ಇನ್ನು ಕಾಂಡೆ ಅವ್ಳು ಚೂರು ಪತ್ರಡೆ ಟೇಸ್ಟ್ ಮಾಡ್ತೆ ಆರು ಬರ್ತದ ಮೂಲು ಟೇಸ್ಟ್ ಮಾಡ್ತೇರು ಲಾಯ್ಕಾತ ನನ್ನ ಬಂಡೆ ಪಾಪ ಆರು ನೆರ್ದು ಲಾಯ್ಕ ದಾದಾಪಿನಿ ಒಂದು ಶೋಕ್ ಆತ ಮಲ್ಲಿನ ಬಂಡೇರು ಆರೇಪ್ ಕಡೆತಿನ ಸೊ ಒಂಚ ಖುಷಿ ಅಣ್ಣ ಕಾರ ಪತ್ರಡೆ ಟೇಸ್ಟ್ ಬಂಡೇರು ಬೊಕ್ಕ ಯಾನು ಮಾಡತ್ತೆ ಯಾರು ಬತ್ತಿರತ್ತೆ ಸೊ ಯಾನು ಈ ಮೀನು ಐನು ಮೀನು ಕೊಡ್ತೀರವು ಎಕ್ಸ್ಟ್ರಾ ಬೂತಾಯಿ ಯಾರು ತಕ್ಕುನ ದಯಪಂಡ ಅವು ಕುಮೇದು ಗೊತ್ತುಡು ನಾನು ಐನು ಮಲ್ತ ನಾವೊಂದು ಬಂದು ಯಾನು ದಕ್ಕೆರೆಂದಾನಾಗ ಮೇಲ್ಪಂಡೇರು ಬುಚ್ಚಿ 100 ರೂಪಾಯಿಗೆ 5 ಮೀನು ತಿಕ್ಕುನು ಅದಕ್ಕೋಸ್ಕರ ಏನು ಮಲ್ತದೀಲ ಬೈಯಾಗ ಫ್ರೈ ಮಲ್ತಾರೆ ಅಪ್ಪನತ್ತ ಬಂದು ಸೊ ಒಂಚ ಏನು ಮರೆಕದಿಯ ಪಾಪ ಆರು ಪಂಡೇರತ್ತ ಬಂದು ಬೊಕ್ಕಲ
ಕ್ಲೀನ್ ಮಲ್ತಾದನಾಗ ಕೂಡ ಮನಸ್ಸಾಂಡ ದಕ್ಕಗಂದ ಬೊಕ್ಕ ಆತ ಬಂಗಡ ಮಲ್ದೆ ಯಾನು ಸೊ ಬೇರೆ ಸದಿಕಲ್ಲತಿ ಇಡಲಿ ಕಮ್ ಕಾಲಿ ಕಜಿಪುಗು ಬಂದು ಕೊರ್ನಾಂಡ ಐದು ತಾರ ಹಿಂಗಿನ ಏನ ಮಾಡಿ ನಾನು ಏನು ಮೊಳಕೆ ಅಂದಾಗ ಮಾತ್ರ ಓ ಹಲೋ ಎಕ್ಸ್ಕ್ಯೂಸ್ ಮೀ ತಾರೈ ಬಂತೆ ಯಾನು ತಾರೈ ಬಂತೆ ಯಾನು ಇಡಲೇ ಚೂರು ಅರೆ ಕೊದ್ದೊಂದುಂಡು ಕಲ್ತ ಕಲ್ತ ಹಚ್ಚಿ ಬಂದ್ರೆ ಕಲ್ತ ಮುಖ ದಾರಿ ಗೊತ್ತುನೆ ಮುಂಚುಡತೆ ಕಲರ್ ಕೆಂಪಾಪಿನ ಕನ್ನಡವೇ ಯಾ ನಿನಗೆ ಈತ ಮುಂಚಿ ದೊತ್ತುದೆ ಕೆಂಪಾತಿಜಿ ಬೋಲ್ದು ಬೋಲ್ದಾತನ ಕಜಿಪು ರತ್ನ ಕನಲ್ಪ ಕೋಡೆ ತುಲಿ ಕೋಡೆ ಪತ್ರ ಡೆಮಲ್ದೆ ಯಾನೈಕ್ ಒಂಜಿ ಒಂಜಿ ಯಾನ ಮಿಸ್ ಆದ್ ಬನ್ನಿ ಯಾನ ಒಂಜಿ ಸೇರ್ಲ ಒಂಜಿ ಪಾವುಲ ಮಿಸ್ ಆದ್ ಬನ್ನಿ ಆಯ್ಕೆ ಯಾನು ಪಾಡ್ದಿನಿ ಮೂಜಿ ಪಾವು ಅದಾದನ ಯಾನೈಕ್ ಎಲೆಮ್ಮ ಮುಂಚಿ ಪಾಡ್ದೆ ಚೂರು ಕಲರ್ ಬೈಜಿ ನಿಕ್ಕ ತೂತಾರೆ ಕೋಡೆ ತುಲಿ ಯಾನ ಪತ್ರ ಡೆಮಲ್ದಿನ ಮುಂಚಿ ಪಾಡ್ದೆ ಮುಂಚಿ ಸಾಮಾನು ಪಾಡ್ದೆ ಐಕ್ ಯಾನ ಅಂತಿಜಿ ಮಾತ್ರ ಮುಂಚಿ ಸಾಮಾನು ಪಾಡ್ದಿನ ಪಾಡ್ದೆ ಯಾನು ಮುಂಚಿ ಸಾಮಾನು ಜೀರಿಗೆ ಕೊತ್ತಂಬರಿ ಪೂರ ಪಾಡ್ದೆ ಕಲರ್ ಬೈಜಿ ಅವೇ ರತ್ನಕ್ಕ ಒಂದು ಸೇರ್ ಪಾಡ್ದಿರ ಅನ್ನಾರು ಒಂದು ಸೇರ್ ಪಾಡ್ದಿರಾರು ಆರು ಉಂಡದೆ ಕಾಲಿ ಐದು ಮುಂಚಿ ಪಾಡ್ದಿನ ಆ ಕಲರ್ ಮುಂಚಿ ಕಲರ್ದ ಕಣ್ರೆ ಎಂಕ ಕಜಿಪು ಬೋಲ್ದಾನ ಗರ್ವ ಆಗ್ತಾನೆ ಕಲರ್ ಕೊಡ್ದು ಕನಕ ಕಲರ್ ಕೊಡ್ದು ಕನಕ ಕಲರ್ ಕೊಡ್ಪಿನ ಪ್ರಶ್ನೆ ಇತ್ತು ಕೆಲವು ಕಲರ್ದ ಮುಂಚಿ ಲಾಯ್ಕದ ಮುಂಚಿ ಇಪ್ಪುಂಡು ಕೆಲವು ಸಲಿ ಅಂಗಡಿ ಇಡುಂಡತೆ ರಡ್ರಡ್ ನಮೂನೆದ ಮುಂಚಿ ಇಪ್ಪುಂಡು ಗೊತ್ತುಂಡೆ ಒರೆ ಒಂಜಿ ಕಮ್ಮಿ ಖಾರದ ಒಂಜಿ ಜಾಸ್ತಿ ಖಾರದ ಅಂಚ ಕಲರ್ ಕೆಂಪುದ ಕೆಲವು ಕಲರ್ ಕೆಂಪಿಜ್ಜನಿನ ಏ ಬತ್ತಾರು ತೂಲೆ ಒಂದು ಖಾರ ಉಂಡು ಬಟ್ ವಾಸನೆ ಎಟ್ಟಿ ಕೈ ತೆಗೆದಿಜ ಕೈ ತೆಗೆದಿಜ ಬೇಕಂದೆ ಬೊಕ್ಕ ವಾಸನೆ ಅಂದು ಅವು ಏತು వచ్చినಲ್ಲ ಅತಿ ಉಪ್ಪುದ ಕಸ ಯಾನು ಉಪ್ಪುದ ಬಡ ಕಸನೆ ಹಾಕುಜಿ ಉಪ್ಪೇನ ಹಾಕುಜಿ ತುಲೆ ನಾ ಪತ್ರಡೆ ತುಲಿ ತೋರಿದನ್ ತುಲಿ ಲೇರೆ ಈ ತೋರಿದನ್ ನೇನಿ ಚಕಾಣೆ ಬೆಚ್ಚ ಮಲ್ತ ಜಿಲ್ಲೆ ತೊಂದರು ಬಾಡ್ದು ಇತ್ತೆ ಹೇಮ ಕೆಲ್ಕೊರೆಂಡು ರೇಷ್ಮಾ ಕನಕ್ಲೆ ಕೊರೆಂಡು ಕುರುಚ ಕುರ್ಲಿ ಪುನಃ ಯಾನ್ ಚೂರು ಬೆಚ್ಚ ಅಲ್ಪೆ ಕೊಡ ಅಪ್ಪ ಸಾಫ್ಟ್ ಹಾಕು ಏನ ಅಣ್ಣ ಕೊರ್ಲಿ ಯಾನ್ ಬುತ್ತಿ ಬಾಡ್ ಕೊಟ್ಟು ಅರೆ ದಾ ಬತ ಇದು ಒಣಸ ಹೋಗು ಜರ ಆರು ಆತು ಬೇಗ ಒಣಸ ಹೋಗು ಜೀರು ಏರ್ ಅನ್ನಿ ಆರು ಒಂಜಿ ಒಣಸ ಬೋನ ರಡ್ಡಾರೆ ಅಂದಾರ ಇಲ್ಲ ಬೋ ಬೇರೆ ಜೀರೆ ಗೊತ್ತು ಹೋಪೆ ಹೋಪೆ ಚಾಲೆ ಬರಜ ಎಸ್ ಎಟ್ಟಿದಲ್ಲ ಕಣಿಟನೆ ಮೂಲ ಬತ್ತಲೆ ಓಕೆ ತುಲೆ ಎಟ್ಟಿದ ರೆಡಿಯಾನ್ ದಹನಗೆ ಇಷ್ಟ ಎಟ್ಟಿ ಬಂದ್ ಕರು ಓ ತೊಂದರು ಹಾಂ ತೀ ಮುರಾನಿ ಒಂಜಿ ಚಿಪ್ಪಡ್ ಕನದರೀರು ಅವು ಒಂದು ಆದ ಏನ ಐತ ಫ್ರಿಜ್ ದೆತೊಂದು ಐತ ಆಕಾರ ಎಲ್ಲಿ ಆದ ಐದೊಕ್ಕ ಮಲ್ಪೇರ್ನ ಹಾಂ ಕಾಯಿ ಎಂಚಿನ ಬೊಕ್ಕ ಫ್ರಿಜ್ ದಿನ ಪರ್ದುಂಡವು ಫ್ರಿಜ್ ದಿನ ಪರ್ದುಂಡವು ನಂದು 2 ಪಾರ್ಸಲ್ ಉಂಟು ಮೂರು ಪಾರ್ಸಲ್ ಉಂಟು ಹಾಂ ಬೈತೇನೆ ಪ್ಲಸ್ ಒಂದು ಕೊಡೆ ಉಂಟು ಅಲ್ಲಿ ಉಳಿತದ್ದು ಏಪ ಕೊಡೆ ಒರಿದಿನ ಈತೆ ಬರ್ಸೆ ಜೊತೆ ನೆನಪು ಪೂಜಿ ಕೊಡೆ ಕನ್ನಡ ಕೋಡೆ ಎಲ್ಲ ಗೊತ್ತೇ ನನ್ನ ಅಂಗಡಿಗಾರನ ಒಂದು ನೆನಪುಡು ಕನ್ನಡೆ ಬೈಯಕ್ಕೆ ಬಂದಾಗ ಬೇರೊಂದು ಪಾರ್ಸಲ್ ಬರೋಣ ಟೋಟಲ್ 4 ಕೊಡು ಅತ್ತಡ ಓಕೆ ರಪ್ಪ ಊಟ ಹಾಂ ಮೀಶೋದ ರೆಡ್ ಬರ್ತಗಿ ದಾದನ ಪುಣ್ಯ ನಾನು ರಡ್ಡು ಬರ್ರೆಂಡು ಮೀಶೋದ ಪಾರ್ಸಲ್ ಏಪ ಪಾಡ್ದಿನ ಕಮ್ಮಿ ಒಂಜಿ ತಿಂಗಳು ಯಾನ್ ಆರ್ಡರ್ ಮಲ್ತದ್ದು ಇನಿ ಬತ್ತಂದು ಕ್ಯಾನ್ಸಲ್ ಮಲ್ಪರೆ ಟ್ರೈ ಮಲ್ತಾವು ಕ್ಯಾನ್ಸಲ್ ಯಾವ್ದು ಇಜ್ಜಿ ನಾನು ಕ್ಯಾನ್ಸಲ್ ಬೊಕ್ಕ ಕೆಲವೊಂದ್ಸಲಿ OTP ಬರೋಕೇನು ಅವು ಡೇಂಜರ್ ನಮಕ್ ಅದಕ್ಕೋಸ್ಕರ ಇದ್ರು ಬುಡ್ದು ಬುಡಿಯ ಬತ್ತಂಡ ಬರಡು ಪಂಡ ಕಮ್ಮಿದ 100 ರೂಪಾಯಿದ 150 ಅಂಚ ಆರ್ಡ್ರ್ ಮಲ್ದಿನಿ ಸೊ ಅಂಚ ತುಕ ಎಡ್ಡೆ ಬರ್ಪುಂಡು ಮಾತ್ರ ಐಟಮ್ ಯಾನಿಕ್ಲೆ ತೋಜಾವೆ ಸೊ ರಪ್ಪ ಒಣಸ್ ಮಲ್ಪುಗ ಏನು ಚೂರು ಕ್ಲೀನ್ ಮಲ್ತಿದ್ವಿ ಅಟೆ ಒಣಸ್ ಮಲ್ಪುಗ ಹೇಮಕ್ಕ ಬರ್ಪೇಂಡೇರು ಪತ್ರಡೆ ತಿನ್ನೇರೆ ಹಾಂಡ ಬರ್ಪೇರು ಇಚ್ಚಿನ ಬಯ್ಯ ಬರ್ಪೇರು ಚಾಪನ್ನಾಗ ಕೊರ್ತೀನಿ ಒಂಜಿ ಅತಿಗೆ ನಕ್ಲಿ ಕೊರ್ರೆಂಡು ಆ್ಯಕ್ಚುಲಿ ನಾನು ಜಾಸ್ತಿ ಮಲ್ದಿ ನಕ್ಲಿಗೋಸ್ಕರ ಅಂದು ದಯಪಂಡ ಹೇಮಕ್ಕಾಗಲ ಇಷ್ಟ ಆಡ ಹೇಮಕ್ಕ ಯಾನು ಕೋಡ್ ರಡ್ಸಲಿ ಬಂಡೆ ಯಾನು ಹೇಮಕ್ಕಡ ಪತ್ರಡೆ ಮಂತೊಂದುಲ್ಲೆ ದಾಲ ರಿಯಾಕ್ಟ್ ಇಜ್ಜಿ ಅದನ್ನು ಮಾರಿ ಯಾರಿಗೆ ಇಷ್ಟ ಇಜ್ಜ ಏನಂದು ಗೊತ್ತಿಜ್ಜಿ
ಬಟ್ ಇನಿ ಬರ್ಪೇಂಡೇರು ಹೆಂಗ್ಲು ಕಾಪು ಪೋರೆತ್ತನತಿ ಆರು ಟಿಫಿನ್ ಕಣದಿದ್ದೇವೆ ಅవి ಕಾಪು ಪೋರುಂಡು ಬೊಕ್ಯಾನ್ ಬುರ್ಚಿ ಬಂಡೆ ಐತಿ ಟಿಫಿನ್ ಕಣದಿದ್ದೇವೆ ಸೊ ಇದೇ ಬಲೆ ಬಂಡೆನು ಎಟ್ಟಿ ಅಂತ ತಿನ್ಪುಜೇರ ಕಜಿಪು ಪತ್ರ ಡ್ಯಾಂಡ್ಲ ಉಂಡತ್ತ ತಿನ್ನಿ ಬಲೆ ಬಂಡೆ ಬರ್ಪೆ ಬಂತೇರು ತೂಕ ಅಮ್ಮ ಒಣಸ್ ಮಂತು ಕರ ರೆಡ್ ಗಂಟೆ ಆತಂದು 3:15 ಕಮ್ಮಿ 4 ಒಂಬತ್ತಂದು ಗಹಾನಂದು ಲೆತೊಂದು ಬರ್ತೆ ಹೇಮಕ್ಕಲ್ಲ ಚಾಕ್ ಬರ್ಪೆ ಬಂಡಿಯರು ಮಧ್ಯಾಹ್ನ ವೈದ್ಯರು ಪತ್ರಡೆ ತಿನ್ನರೆ ಅರಸೀರು ಇಲ್ಲ ಅವರಿಗೆ ಅಂಚೆ ಇತ್ತೆ ಬರ್ರೆ ಬಂಡೆ ಚಾ ಬರ್ರೆ ಬಲ್ಲೆ ಬಂತೆ ಎನ್ನ ಮಗಕ್ಕೆ ಪತ್ರಡ್ಡೆ ಬುರ್ಚಿಗೆ ಆಯ್ನದಾದ ಗೊತ್ತಲ್ಲ ಮ್ಯಾಗಿ ಮಲ್ತು ಕೊಡ್ಬೋದು ಒಂಚಿ ಕೋಡೆ ಒಂಜಿ ಮಲ್ತು ಕೊಡ್ತೆ ಮ್ಯಾಗಿ ಇನ್ನಿತ್ತೆ ಕುಡೊಂಜಿ ಮ್ಯಾಗಿ ಪತ್ತಂಬ ಇದೆ ನಾನು ಉಪ್ಪಾಡು ಏಪ ಗಂಡ್ಲ ಆಪು ಪತ್ತ ಇದ್ದೀನಿ ಇನ್ನೇ ಮಲ್ಕೊಡ್ಗೆ ಐಕಾಯ್ತು ಆದ ಬಂಡೆ ಗೊತ್ತುಂಡೆ ಯಾನ ದೊಂಬುಡು ಪುರ ಈತು ಪುರ ಬರೋದು ಬರ್ಪೆ ಈರೆಂಗು ಮ್ಯಾಗಿ ಮಲ್ಪುಜ ಅದಾಗಾನ ನಾಲಜ್ಜಿ ಅಮ್ಮ ಈ ದೊಂಬುಡು ಸತ್ಯ ನೀರು ಬರೋ ಮಾರಶಿ ನೀರು ಖಾಲಿ ಮಲ್ದನಾ ಇಜ್ಜಿ ಏನಾಗ ಅಲ್ಲ ನೀರು ಬರೋಡು ಬರ್ತೀರಲ್ಲ ಏನು ಖಾಲಿ ಮಾಡ್ಕೊಡು ಯಾವ್ದು ಸ್ವಲ್ಪ ಶಬಾ ಯಾವ್ದ ಸಿಕ್ಕಿ ಮಾರಶಿ ಪತ್ರೊಡೆ ಮಾಡುವೆ ಚೂರು ತಿನ್ಲೆ ಬಾ ಚೂರು ಮಗ ಚೂರು ಒಂತೆ ಪತ್ರಡೆ ಅನ್ನ ಹತ್ತಿಗೆ ನಕ್ಲೆ ಗುರಿಯ ಮೆಲ್ಲದಿಲ್ಲ ನೆಟ್ಟು ಬೆಚ್ಚನೆ ಉರಿದು ಮಾರೆ ಏಯ್ ನೆಟ್ಟು ತುಲಿ ಮಧ್ಯಾಹ್ನ ಬೆಚ್ಚ ಮಂದೆ ಓ ಬರ್ಪೆ ಮಧ್ಯಾಹ್ನ ಬೆಚ್ಚ ಮಂದೆ ಇತ್ತೆ ಗಹನ್ ಬೆಚ್ಚನೆ ಉಂಡಿಯಾ ಒಂದು ಹಾಟ್ ಬಾಕ್ಸ್ ಎಲ್ಲ ಕಣೆ ಮಾರೆ ಶೇ ಲಾಯ್ಕೊಂಡು ಇಡ್ಲಿದ ಎಲ್ಲಿಯ ಶೋಂತ ಹೇಮಕ್ಕ ಬರ್ಪೇರು ಒಂದು ಇಡ್ಲಿದ ಬಾಜನ ಮಸ್ತ್ ಇಷ್ಟ ಆ್ಯಕ್ಚುಲಿ ಇಂಗ್ಲ ರಿಲೇಷನ್ದಾರ ಒಟ್ಟಿ ಕೊಡ್ತೀನಿ ತೋಜು ಅಂತ ಹೇಮಕ್ಕಗೆ ಫೋನ್ ಮಲ್ತೆ ಎಕಡೆ ಫೋನ್ ಮಲ್ತೆ ಮಗ ವಿಧಿಸಿರಿ ಎನ್ನ ಚೌಲಿ ಅಣ್ಣ ಹಿಂಗೆ ಚೌಲಿ ಹೇಳ್ಕ ಬರ್ರೆ ಅಪ್ಪಜಿ ರಿಟರ್ನ್ ಬೆಚ್ಚ ಮಲ್ಪರ ಇಂಕ್ ಬೆಚ್ಚ ಮಲ್ಪದ ಪರ ಇಷ್ಟ ಅಪ್ಪಜಿ ಇಂಕೋಸ್ಕರ ನಾನು ಬರೋಣ ಬಾಯ್ ದೀದಿತ್ತೆ ಚೌಲ ಹೇಳ್ಬೇಕು ಹೆಂಗೆ ಚಾ ಪರ್ಲಕ್ಕನೆ ಅಪ್ಪಜಿ ಹಿಂಗೆ ಬೆಚ್ಚ ಬೆಚ್ಚ ಬರೋದು ಹೂವು ಇತ್ತಲ್ಲ ಶ ಮಚ್ಚ ಮೈಪಕ ಆಲ್ರೆಡಿ ಅದು ಒಂದು ಆದಾಣು ಪತ್ರಡೆ ತಿನ್ನೋರು ನಿಂಗೆ ಹರಡಾರು ಒಟ್ಟಿಗೆ ತಿನ್ಪ ಹೇಮಕ್ಕ ಬತ್ತದು ಚಾ ಪಡ್ದು ಪತ್ರಡೆಲ್ಲ ತಿಂದಿರು ಅಂಚನೆ ಹನ್ನೊಂಚೂರು ಅರೆ ಕುರಿಯ ನಮ್ಮಗ ವೆಜ್ ಏಪಲ್ಲ ಸೊ ಅರೆಗೆ ಇಷ್ಟ ಬಂದು ಅಮ್ಮಗ್ಲ ಚೂರು ಟಿಫಿನ್ ಬಾರ್ದು ಕೊರಿಯ ಓಕೆ ಗಂಟೆ ಎತ್ತನು ಎತ್ಕೋತೀನಿ ಏನು ಖಾಲಿ ಎಂಬಳು ಇತ್ತರ ತಕ್ಕ ನಾಲ್ಕು ಕೂದು ಬರ್ತೀನಿ ಮಕ್ಕಳ ಪೂಜೆ ಬೇ ಕುಮೇಲೆ ಬರ್ಕೊಂಡು ಬೇ ಸ್ವಲ್ಪ ಪಾತ್ರೆ ನೋಡಿ ಟೈಮೇ ಪೋಯಿನ ಗೊತ್ತಾಬುಜಿ ಸೊ ಇತ್ತೆ ಬತ್ತಿನ ಹತ್ರ ಸೊ ನಮ್ಮ ಗೀಸರ್ ಸ್ವಿಚ್ ಮಾಡ್ದ ಉಂಡು ಬಟ್ ಬೆರೆತುಲಿ ಈತುಂಡು ಈ ತತ್ತು ನಮ್ಮ ರೂಮುಡುಂಡು ಓಕೆ ಎಂಕ್ಲ ಗೀಸರ್ ಏತೆತ್ತ ಬಂಡ 8 ಲೀಟರ್ದ ಗೊತ್ತುಂಡೆ 15 ಲೀಟರ್ದ ಸ್ವಲ್ಪ ಸ್ವಿಚ್ ಉಂಡು నేను పాడండ ಸ್ವಲ್ಪ ಲೈಟ್ ವರ್ಕ್ ಉಂಟುಲೆ ಇತ್ತೆ ಬೆಚ್ಚ ಒಂದುಂಡತೆ ಬೆಚ್ಚ ಫುಲ್ ಆಂಡ ರೆಡ್ ಲೈಟ್ ಗುಂತುಂಡು
ಗಹನ್ ಮೀಪೆ ಫಸ್ಟ್ ಬುಕ್ಕ ಏನು ಮೀಪೆ ಇನ್ನು ಪಾರ್ಸಲ್ ಬರ್ರೆತ್ತನ್ ಮಾರೆ ಹಾಂ ಸಾರಿ ಏನೊಂಜಿ ಪಾರ್ಸಲ್ ಬರ್ರೆತ್ತಂಡು ಅವು ಹೇಮಕ್ಕನ ಅಂಗಡಿಗೆ ನಾನು ಹೂವೆ ಒಂದು ಕೊರಿಯರ್ನಲ್ಲ ಹೂವೆ ಒಂಜಿ ಆರ್ಡರ್ ಮಲ್ತನಲ್ಲ ಮುಲ್ಪ ಮುಟ್ಟ ಗಾಡಿ ಯಾಕಲೆ ಬರ್ರೆ ಬಂಗಾಪುಂಡು ಯಾನು ಹೇಮಕ್ಕನ ಅಲ್ಪ ಅಡ್ರೆಸ್ ಕೊಟ್ಟು ಬಿಟ್ಬಿನಿ ಫ್ಯಾಷನ್ ಪ್ಯಾಲೇಸ್ಗೆ ಇನ್ನಿದಾದ ಅನ್ಬಂಡೆ ನಾನು ಅಲ್ತಾನೆ ಅಡ್ರೆಸ್ ಕೊಡ್ತೀನಿ ಪಾರ್ಸಲ್ ಬೈದಿನ ಈ ಪಾರ್ಸಲ್ ಅದನ ಉಂಡು ಅಂಚ ಅವು ಕನೇರೆ ಮೇರಿಜ್ಜೇರು ಒಕ್ಕ ಹೇಮಕ್ಕಲ್ಲ ಬಾಕಿ ಕ್ಲೋಸ್ ಬಂದು ಹೋದತ್ತನಿಗೆ ಶಾಪ್ದ ಸೊ ಯಾನೇನಿ ಆಯ್ತಾ ರಿವ್ಯೂ ಮಲ್ಕೊಡೊಂದೇನಿ ಆಯ್ಜಿ ನಾನು ಇಲ್ಲೇದ ವ್ಲಾಗ್ಗಳು ನಾವೇನು ತೋಜಾವೆ ಈನ ಪೂರ ಪಾರ್ಸಲ್ ಬೈದನ್ ಬಂದಿಂಗ್ ಕೆಲವು ರಡ್ಡಿ ಏನು ಆರ್ಡ್ರ್ ಮಲ್ದಿನ ಬೊಕ್ಕ ರಡ್ಡು ಪಾರ್ಸಲ್ ಎಂಕ್ ರಡ್ಡು ರೆಡ್ ಪಾರ್ಸಲ್ ಎಂಕ್ ಕಡಪುಡ್ದಿನ ಸೊ ತುಕ ಎಲ್ಲ ಹೆಸರು ನಾನೊಂದು ಮೀನು ಕಾಯ್ಪೆರಂಡು ಮೀದು ಪೂರ ಮೀನು ಕಾಯ್ಪುನು ಮೀನ್ಲ ಕಾಯ್ಪೆರವು ಎಡ್ಡೆಂಡ ಇಜ್ಜ ಇಲ್ಲಿ ಕುಮಿದು ಗೊತ್ತಿಲ್ಲ ಹಾಕೊಂಡು ಇತ್ತೇನೆ 5 4 ತಿತ್ತಿಂಡ ಏನು ಬೆಚ್ಚ ಹಾಕಿನೆಂಡೆ ನಾನು ಪತ್ರಡೆ ತುಳೀತುಂಡು ನಾನು ಒಂಚೂರು ಖಾಲಿ ಹಣ್ಣು ಪೂರ ಒಂಚೂರು ಹೇಮಕ್ಕಗೆ ಕೊರಿಯ ಯಾನು ಅರೆಗೆ ಅಮ್ಮಗೆ ಇಷ್ಟ ಹೇಮಕ್ಕನ ಸೊ ಒಂಚ ಪಂಡ ಅರೆ ತರಕಾರಿ ಹೇಮಕ್ಕನಮ್ಮ ಸೊ ಒಂಚ ಅರೆಗೆ ಒಂಚೂರು ಕೊರಿಯೆ ಮುಗಿ ನಾನು ಒಂದು ನುಪ್ಪು ಕಬಿಟ್ರೆಂಡು ಸೊ ಯಾನು ಮೀದು ಬೊಕ್ಕ ದಿಕ್ಕುವೆ ನಮ್ಮ ಐಡಿಯಾ ಇವತ್ತು ನಮಗೆ ಸ್ಪೆಷಲ್ ಬಂದಿದೆ ಜಿಲ್ಲಿ ಬಂದಿದೆ ಜಿಲ್ಲಿ ಹಾಂ ಏನೋ ಇಲ್ಲ ಲೈಟ್ ಯಾವುದು ಅದೆಂತ ಜ್ಯೂಸಾ ಸುಸ್ತಾಗಿದೆಯಾ ಸರ್ಬತ್ ಮಾಡಬೇಕಾ ಅತಿ ನಮ್ಮ ಪಾರ್ಸಲ್ ಒಂಜಿ ಒಲಿ ಊರಿನದ ಮಧ್ಯಾಹ್ನ ಬಿರಂಜಿ ಬತ್ತನ ಪಾರ್ಸಲ್ ಅದ ಮಲ್ಲೆ ಜಲ್ಲೆ ಕನ ಓಕೆ ಸುಸ್ತಾಗಿದೆಯಾ ಓಕೆ ಚಿಲ್ಲಿ ಕಣದೇರು ಸೊ ಇನ್ನು ಊಟ ಮಾಡು ಹಾಂ ಏನ ನಾನೇ ದಾತಿಂದ ಓಕೆ ಒಂದು ಒಂಜಿ ಮೀನು ಉಂಡು ಒಂಜಿ ಫ್ರೈ ಮಾಡ್ತದ ಬೊಕ್ಕ ಈ ಬ್ಲಾಗ್ ನಾನು ಎಂಡ್ ಮಾಡ್ತಂದುಲ್ಲ ಮೀನು ಡೌಟಿಂಗ್ ಎಲ್ಲ ದಿಕ್ಕ ನೀ ಚಿಲ್ಲಿ ಉಂಡದ ಎಲ್ಲ ಬೈಯಾಗೊಂಡು ಕಾಯ್ಪುಗ ಈ ವ್ಲಾಗ್ನ ಎಂಡ್ ಮಾಡ್ತಂದುಲ್ಲ ಏನಿದೆ ಈ ವ್ಲಾಗ್ ಇಷ್ಟ ನನಗೆ ಲೈಕ್ ಕೊಡಲಿ ಶೇರ್ ಮಾಡಬೇಡಿ ಸಬ್ಸ್ಕ್ರೈಬ್ ಮಾಡಲಿ ಬಾಯ್